ನಮಸ್ಕಾರ ಫ್ರೆಂಡ್ಸ್. ಇನಿಯಾನ ಬಯ್ಯದ ಚಾತುಟ್ಟುಗು ತಿಂಡಿಗೆ ಕಡಲೆ ಹಿಟ್ಟು ಬೊಕ್ಕ ಇಲ್ಲಡೆ ಉಪ್ಪು ನಂಚಿನ ಮಸಾಲೆಗಳನ್ನು ಪಾಡ್ದು ಕರುಕುರು ತಿಂಡಿ ಖಾರಕಡ್ಡಿನ ಮಲ್ತೊಂದ್ರಲ್ಲ. ಖಾರಕಡ್ಡಿ ಮಲ್ಪರೆ ಯಾನು 3 ಕಪ್ ಕಡಲೆ ಹಿಟ್ಟು, 1 ಮಲ್ಲ ಚಮಚ ಓಮ, ಒಂದೇನು ಕೈಟೆ ತಿಕ್ಕದ ಪಾಡೊಂದುಲ್ಲ, ಒಂದೇಕು 1 ಕಿಂಜ ಚಮಚ ಮುಂಚಿ ಪೊಡಿ, ಅರ್ಧ ಕಿಂಜ ಚಮಚ ಸೋಡಾ ಪುಡಿ ಪಾಡ್ದು, 1 ಕಿಂಜ ಚಮಚ ಉಪ್ಪು, 1 ಮಲ್ಲ ಚಮಚ ಎಣ್ಣೆ ಪಾಡ್ದು ಮಿಕ್ಸ್ ಮಲ್ತದು. ಚೂಚೂರೆ ನೀರು ಪಾಡೊಂದು ಇಟ್ಟು ಕಲತೊಂದುಲ್ಲ. ಇಟ್ಟು ನೀರಾರ ಬಲ್ಲಿ ಸಾಫ್ಟ್ ಆದ ಈ ಹದಟ್ಟು ಉಪ್ಪೊಡು. ನಾನು ಒಂದೇನು 15 ನಿಮಿಷ ಬಾಯಿ ಮುಂಚಿದ ದೀಕ 15 ನಿಮಿಷ ಆಂಡು ನನ್ನ ಖಾರಕಡ್ಡಿ ಕಾಯರೆಗೆ ಎಣ್ಣೆ ಬೆಚ್ಚದೀತೆ. ಇತ್ತೆ ಖಾರಕಡ್ಡಿ ಮಲ್ಪನ ಅಚ್ಚಿಗೆ ಅರ್ಧ ಚಮಚ ತಾತು ಎಣ್ಣೆನ ಪಾಡ್ದು ಇಟ್ಟು ನೊಂದಿಗೆ ಪಾಡ್ಗ ಎಣ್ಣೆ ಇತ್ತೆ ಬೆಚ್ಚಾತಡು. ನಾ ಎಣ್ಣೆಗೆ ಖಾರಗಡ್ಡಿನ ರೌಂಡ್ ಆದ ಬಿಡ್ಕ ತುಂಬ ಜಾಸ್ತಿ ಹೊರನ ಪಾಡ್ದು ಬಿಡೋಡ್ಚಿ ಎಣ್ಣೆಡು ಖಾರಕಡ್ಡಿ ಮುರ್ಕೊಂಡು ಉಪ್ಪುನಾತು ಪಾಡಿಂಡ ಯಾವು. ಖಾರಕಡ್ಡಿ ಒಂಚೂರು ಕಾಯೊಂದು ಬಂದಾಗ ಒಂದೇನು ತಿರ್ಗಾದ ಪಾಡ್ಗ ರೆಡ್ ಸೈಡ್ಲ ಕಾಯಿ ಬೊಕ್ಕ ಪಂಡ ಗೋಲ್ಡನ್ ಬ್ರೌನ್ ಕಲರ್ ಆಯಿ ಬೊಕ್ಕ ಖಾರಕಡ್ಡಿನ ದಿತ್ತು ಬಿಡ್ಕ. ನಾನು ಒರಿದಿನ ಇಟ್ಟಿನ ಎಣ್ಣೆಗೆ ಬಿಡೊಂದಿಲ್ಲ. ಸುಲಾಬುಡು ಜಾಸ್ತಿ ಸಾಮಾನು ಪಾಡಂದೆ ಮಲ್ಪು ನಂಚಿನ ರುಚಿಯಾದ ಉಪ್ಪು ನಂಚಿನ ಕರುಕುರು ತಿಂಡಿ ಖಾರಕಡ್ಡಿ ರೆಡಿ. ರೆಸಿಪಿ ಇಷ್ಟ ಅಂಡ ವಿಡಿಯೋನ ಲೈಕ್ ಮಲ್ಪೆ, ಶೇರ್ ಮಲ್ಪೆ, ಅಂಚನೆ ಧನ್ವಿ ಹೋಮ್ ಕಿಚನ್ಗೆ ಸಬ್ಸ್ಕ್ರೈಬ್ ಮಲ್ಪೆ. ಬಾಯ್.